ಹಾಯ್ ಮಾತೆರೆಗ್ಲ ಸುಲ್ಮೆಲು ಬೊಕ್ಕ ಮನಸಾಂಡ ದಾದು ಮಲ್ತೊಂದುಲ್ಲಾರೆ ಯಾನ ಏನಿ ಅಡಿಗೆ ಮಲ್ದೆ ಅಣ್ಣ ನಿಕ್ಲೆಗೆ ಪೂರ ತೋಚ್ಪದಜ್ಜಿ ಬೊಕ್ಕ ನಿಕ್ಲೆಗೆ ಇನಿ ಪತ್ರಡೆ ಮಲ್ಪನ ತೋಚ್ಪಾಗ ನಂಚ ಲೆಂತ್ ಆಪುಂಡತಿ ಅದಕ್ಕೋಸ್ಕರ ತೋಚ್ಪದಜ್ಜಿ ಬೊಕ್ಕ ಒರಿಯರಿ ಬಾರಿ ನೆಗೆಟಿವ್ ಹಾತಿರೊಂದುಲ್ಲೇರು ಪನ್ನಗ ಈರ್ಮಲ್ದಿನ ಅಡಿಗೆ ಎಡ್ಡ ಆತಜ್ಜಿ ಅಂಚೆಂಚಂದು ಪನೊಂದುಲ್ಲೇರು ಪನ್ನಗ ಎಡ್ಡ ಆಪುಂಡು ಅವು ಯಾನ್ ಪಾಡ್ನಲ್ಕ ನಕ್ಕುಲ್ಲ ಪಾಡ್ನ ಎಡ್ಡ ಆಪುಂಡು ಅಂಚ ಅಕ್ಲು ಪಾಡ್ನ ಮಿಸ್ಟೇಕ್ ಮಲ್ತೆರಡೆ ಜುವಂಡ ಆಪುಂಡ ಯಾ ಮಲ್ತಿನ ಎಡ್ಡ ಆಪು ಜುವಂಡ ಆಪುಂಡ ಅಂಚ ಯಾನ್ ಪಾಡ್ನಲ್ಕ ನೆಮ್ ಪಾಡ್ಲೆ ಇತ್ತೆ ಪತ್ರಡೆಗೆ ತುಲಿ ಒಂಜಿ ಲೋಟ ಅರಿಕ್ ಒಂಜಿ ಲೋಟ ಉರುಪೆಲ್ಲರಿಕ್ ಒಂಜಿ ಲೋಟ ಬೆಳಂತೆರೆ ಪಾಡ್ಲೆ ಬೊಕ್ಕ ಪೂಜಿದ ಮಲ್ಪನೆಕ್ ಬೊಕ್ಕ ಐಕ್ 2 ಸ್ಪೂನ್ ಉರ್ದ ಬೇಳೆ ಪಾಡ್ಲೆ ಬೊಕ್ಕ ಪದಂಗಿ ನಿಕುಲು ಜಾಸ್ತಿ ಇಲ್ಲ ಪಾಡೋಲಿ ತೊಂದ್ರಜ್ಜಿ ಒಂಜಿ ಕಪ್ಪು ಪಾಡ್ಲೆ ಇಜ್ಜಿಡೊಂಜಿ ಅರ್ಧ ಕಪ್ ಅಂಡಲ ಪಾಡ್ಲೆ ತೊಂದ್ರಜ್ಜಿ ಬೊಕ್ಕ ತಾರ ಇಲ್ಲಂಚನೆ 2 ಲೋಟ ಅರಿಕ್ ಒಂಜಿ ಅರ್ಧ ಗಡಿ ಅಂಡ ಗಡಿತ ಒಂಜಿ ಗಡಿತ ಅರ್ಧ ವರ್ಷ ಪಾಡೋಲಿ ಅಂಚ ಪಾಡದ ಮಲ್ಪಲೆ ಎಡ್ಡ ಟೇಸ್ಟ್ ಹಾಕೊಂಡು ಬೊಕ್ಕ ರೋಸ್ಟ್ ಮಲ್ದಿನಲ್ಲಿ ತೋಚ್ಪದೆ ನಿಕ್ಲಿಗೆ ಅವೇ ರೀತಿ ಮಲ್ಪಲೆ ಪನೊಂದುಲ್ಲೆ ವೀಡಿಯೋ ತೂಕ ನಮ್ಮ ನಮ್ಮೊಂದು ಗುಡ್ಡೆಗೆ ಬತ್ತ ಮತ್ತದು ಹಿರೆ ಕೊಯ್ಕ ಅಂದ ಪಂಡ ತೇವ್ದೇರೆ ಬೊಲ್ದದ ತೇವ್ದೇರೆ ಬಾರಿ ಎಡ್ಡ ಹಾಕೊಂಡು ಒಂದು ಕೊಯ್ಕ ನಮ್ಮ ಇಲ್ಲ ಪತ್ರಡ್ಡದ ಹಿರೆ ಒಂದು ಬೊಲ್ದು ಸೇವು ಬಾರಿ ಎಡ್ಡ ಹಾಕೊಂಡು ಅಂತ ಸೇವ್ರ ಹಿರೆ ಕೊಯ್ಯಲ್ಲ ಪತ್ರಡ ಹಾಕ್ತಾರೆ ಒಂದು ಬೊಲ್ದುದ ಸೇವು ಎಡ್ಡ ಹಾಕೊಂಡು ನಿಕಲ್ ಮಲ್ದಾರ ಹಾಕಿದೆ ಇನ್ನು ದೊಂಬು ಕಾಯಿಲ್ಲ ಆಯ್ತು ಈ ಗಿಡ ಪಲ ಬರ್ಸಿಪ್ಪನ ದೊಂಬುತ್ತಿನ ತುದೀರ ಕೊಯ್ಯಾರಂದು ಬರ್ತೀನಿ ನಮ್ಮ ಸೇವ್ದ ಹೀರ ಕೊಯ್ಯೊಂದು ಬರ್ತಾ ಇನ್ನೇನು ನಮ್ಮ ಲಾಯ್ಕ್ ಮಾಡ್ತಾ ತೆಕ್ಕೊಡು ಇಲ್ಲ ಒಂದು ಲಾಯ್ಕ್ ಉಂಡು ಅಂಡಲ ಕುಡೋರು ತೆಕ್ಕೊಡತ್ತೆ ಅಂಚ ಲಾಯ್ಕ್ ಮಾಡ್ತಾ ತೆಕ್ಕಿದ್ದು ಇನ್ನೇನು ಒಂದು ಬಣ್ಣಲೆಡು ನಮ್ಮ ನೆಟ್ಟು ಪಾಡೋಲ್ಲ ಫುಲ್ಲು ಊರೆಲ್ಲ ಇಂಚೆಲ್ಲ ಲಾಯ್ಕ್ ಮಾಡ್ತಾ ತೆಕ್ಕಿದ್ದು ಪಾಡೋಲ್ಲ ಮತ್ತೆ ಮಾಡು ಹಚ್ಚೋದನ್ನು ಈಗ ಒಂದು ಪತ್ರೊಡೆ ಮಲ್ಪುಗ ಪತ್ರೊಡೆ ಮಲ್ಪುನ ಮಾತೆರೆಗ್ಲ ಪತ್ರೊಡೆ ನಮ್ಮ ಊರ್ದಾಕ್ಲಿಗೆ ಮಾತೆರೆಗ್ಲ ಪತ್ರೊಡೆ ಮಲ್ಪರೆ ಗೊತ್ತುಂಡು ಅಂಡ ನಾನು ಮಲ್ಪುನ ರೀತಿ ನಿಕ್ಲೆ ತೋಚ್ಪಾವೆ ಇತ್ತೆ ಮೂಲು ಕೊತ್ತಂಬರಿ ಬೊಕ್ಕ ಉರ್ದ ಬೇಳೆ ಬೊಕ್ಕ ಮೆಂತ್ಯ ಒಂದು ಮೂಜಿ ಬಗೆದೆ ತೊಂದೆ ಅಂಚ ಪೊದುಪ್ಪರೆ ಇತ್ತ ನಮ್ಮ ಮುಂಚಿದೆ ತೊಂದ ಅವು ನಮ್ಮ ಅರಿಯೆ ತುಂಡು ಅವೆಂತುದು ಮುಂಚಿ ಪಾಡನದು ಒರಿಯಾಗ 2 ಜನಕ್ಕೆ ಮಲ್ಪನಂಡ ಒಂದು 4 ಮುಂಚಿ ಯಾವುದು ಇತ್ತ ಒಂದು ತುಲೆ ಮುಂಚಿ ಬೆಚ್ಚಾಂಡ ಇತ್ತ ಈತು ಬೆಚ್ಚಾಂಡ ಯಾವ ಒಂದು ಮಸ್ತ್ ಕಪ್ಪಾಪಿನ ಬುಡ್ಚಿ ಇತ್ತ ಒಂದು ಹಾಫ್ ಮಲ್ಕೊಂಡ ಇತ್ತ ಮೆಂತ್ಯ ಪಟ ಒಂದು ತುಲೆ ಈತ ಅಂಡ ಯಾವು ಚೆನ್ನಾಗಿ ಯಾನು 1 ಸ್ಪೂನ್ ಪಾಡೊಂದೆ ನಿಕುಲು 2 ಲೋಟ ಅರಿಪುರ ಪಾಡೋಣ ಒಂಚೂರು ಕಮ್ಮಿ ಪಾಡೋನ್ಲೆ 1/4 ಸ್ಪೂನ್ ಯಾವು ಯಾನೆ ಉರ್ದ ಬೇಳೆ ಪಾಡೊಂದೆ ಎಣ್ಣೆ ಪಾಡೋನುಜಿ ಅಂಚೆನೆ ಒಂಚೂರು ಕುಡಿಸ್ಬ ಒಂದು ಲಂಚನೆ 2 ಲೋಟ ಅರಿ ಅಂಡ 2 ಸ್ಪೂನು ಉರ್ದ ಬೇಳೆ ಯಾವು ಜಾಸ್ತಿ ಬಡ್ಸಿ ಎಂಕಲು ಒಂಚೂರು ಜನ ಜಾಸ್ತಿ ಇಲ್ಲ ಅಂಚದು ಒಂಚೂರು ಜಾಸ್ತಿ ಪಾಡೊಂದೆ ಒಂತೆ ಕಾಯಿ ಹೊಡೊಂದು ಬಜ್ಜಿ ಹತ್ತು ಉರ್ದ ಬೇಳೆ ನಂಗೆ ಕಾಯಿನಾಗ ಪರಿಮಳ ಬರ್ಪುಂಡು ಅಂತ ಅದು ಗೊತ್ತಾಗ್ತಲ್ಲ ಈ ತಂಡ ಯಾವು ಇತ್ತೆ ಕೊತ್ತಂಬರಿ ಪಾಡೊಂದೆ ಒಂದು 2-3 ಸ್ಪೂನ್ ತುಂಡು ಒಂದು ಲಂಚನೆ ಅದಾ ಕಾಯಡೆ ಜಾಸ್ತಿ ಕಾಯಿನ ಬಡ್ಸಿ ಅದ ಚೂರು ಕಾಯಿಂದ ಯಾವು ಇತ್ತೆ ಯಾವು ಬಂದು ಮಲ್ತೊನ್ಗ ಪಂಡ ಒಂದು ಚೂರೊಂದು ನೆಟ್ಟು ಬಣ್ಣನಡೆ ಕಾಯಿಲ್ಲ ಕಂಚಿನೆ ಅದಕ್ಕೋಸ್ಕರ ಬಂದು ಮಲ್ತೊಂಡೆ ಈತ ಕಾಯಿಂದ ಯಾವು ಇತ್ತೆ ಒಂಜಿ ಲಿಂಬೆದ ಪುಳಿ ತತ್ಮಲ್ಲ ಒಂಜಿ ಪುಳಿದೆ ತೊಂದೆ ಬೊಕ್ಕ 1 ಸ್ಪೂನು ಎಲ್ಲಿಯ ಸ್ಪೂನು 1 ಸ್ಪೂನು ಮಂಜಳದ ಪುಡಿ ಪಾಡೊಂದೆ ಇತ್ತೆ ಒಂದು ನಮ್ಮ ಒಟ್ಟಿಗೂ ಐಕ್ ಬೊಕ್ಕ ತುಲೆ ಪದಂಗಿ
ಒಂಜಿ ಪಿಂಗಣಿ ಪದಂಗಿ ಪಾಡೊಂದೆ ಬೊಕ್ಕ ಒಂಜಿ ಕಪ್ಪು ತಾರಾಯಿ ಒಂದು ನಮ್ಮ ಪದಂಗಿ ದಾಯ ಪಾಡೋನು ಪನ್ನಾಗ ಸೇವ್ದೆರ ಚೂರು ಉಷ್ಣತೆ ಬೊಕ್ಕ ಅವತ್ತಂದೆ ನಮ್ಮ ಪದಂಗಿ ಪಾಡಿಸತ್ಗೆ ಎಡ್ಡೆ ಸ್ಮೂತ್ ಆದ ಲಾಯ್ಕ್ ಬರ್ಪುಂಡು ಅದಕ್ಕೋಸ್ಕರ ಪಾಡೊಂದೆ ಬೊಕ್ಕ ಒಂದು ಹಾರಿ ಉಂಡತಿ ಹಾರಿನ ಒಂಜಿ 3-4 ಗಂಟೆ ಪೊರ್ತು ನನ್ನ ಎರಗೆ ದಿವೋಡು ದೆಕ್ಕದು ನನ್ನ ಎರ ದೀತೆ ಇತ್ತವನೇನು ಒಟ್ಟಿಗೂ ನಮ್ಮ ಉಪ್ಪು ರುಚಿಗೆ ತಕ್ಕ ಬೋಡುತ್ತಿನ ಅದು ಉಪ್ಪು ಪಾಡೊಂದು ಇತ್ತವನೇನು ಕಡೆಕ ಇತ್ತೆ ತೊಂದ್ರುಡು ನಮ್ಮ ನೀರು ಪಾಡ್ದು ಐಕೊಂಜಿ ಇಂಚ ತಗಡ್ದಿದ್ದು ನನ್ನ ಈ ಬಂದ ನಮ್ಮ ಕಡೆ ಒಂದ ಅರಿನ ಕಡೆದು ಈಗ ಪಾಡ್ದಿನ ಮಸಾಲ ಪೂರ ಪಾಡ್ದು ಇತ್ತ ಕಡೆತ ನಮ್ಮ ಲಾಯ್ಕ್ ಮಲ್ತು ಮಿಕ್ಸ್ ಮಲ್ಪೋಡು ಬೊಕ್ಕ ಸೇವ್ದಿರಿನ ನಮ್ಮ ಲಾಯ್ಕ್ ಮಲ್ತು ದೆಕ್ಕದು ಕನತು ದೀತ ಏನು ಉರಸೋಡೊಂದಲ್ಲ ಇಜ್ಜಿ ಅಪ್ಪನಾಗ ಐಟ ನೀರು ಉಂಟು ಜತೆ ಅಂಚಾದ ಬೊಕ್ಕ ಐಕ ನಮ್ಮ ಉನ್ನೇನು ಪೂಜೆದು ಮಾಡ್ತಿದ್ದೀವಿ ಹೊರಗೆ ಇತ್ತ ನಮ್ಮನೇನು ಬಂದನು ಲಾಯ್ಕ್ ಮಲ್ತು ಕಲಪುಗ ಇತ್ತೆ ಒಂದು ನಮ್ಮ ಮಾತ ಬೇತೆ ಕಡತುಂಡಲ್ಲ ಒಂದು ಪೂರ ಹೆಚ್ಚಿನ ಕ್ಲೇ ಮಾತೆರೆಲ್ಲ ಗೊತ್ತಿಪ್ಪುಂಡು ಪತ್ರೊಡೆ ಮಲ್ಪರೆಗೆ ಅಂಡ ಪಂಡ ರೀತಿ ಚೇಂಜ್ ಇಪ್ಪುಂಡು ಒರಿಯರಿ ಒಂಜೊಂಜಿ ಪಾಡು ಜೇರು ಅಂಚಪುರ ಒಂದು ಯಾ ಮಲ್ಪನ ರೀತಿ ನಿಕ್ಲೆ ತೋಚ್ಪೊಂದಿಲ್ಲ ಇಂಚ ಮಲ್ಪಲೆ ಒಂದು ಬಾರಿ ಶೋಕ್ ಹಾಪುಂಡು ಬಾರಿ ಪರಿಮಳ ಹಾಪುಂಡು ಬಾರಿ ಟೇಸ್ಟ್ ಹಾಪುಂಡು ಜೋಕ್ಲೆ ಮಾತ ಬಾರಿ ಇಷ್ಟ ಹಾಪುಂಡು ಇಂಚ ಮಲ್ತಂಡ ಬೊಕ್ಕ ಒಂದೇನುಂಡತಿ ನಾನು ಅರೆಪುಡು ಪಾಡಲ ತಿನ್ನೋಲಿ ಬೊಕ್ಕ ಅರೆಪುಡು ಪಾಡ್ಜಿಡಲ್ಲ ಅಂಚೆನೆಲ್ಲ ನಮ್ಮ ತವ ಫ್ರೈ ತಲ್ಕಲ್ಲ ಮಲ್ತು ತಿನ್ನೋಲಿ ಬೊಕ್ಕ ಗಟ್ಟಿ ತಿನ್ನಲ್ ದಾಲ ಕಿರ್ಮೋಜಿ ಈ ತಾಂಡು ಕಲತ ದಾಂಡು ಒಂದು ಇತ್ತ ನಮ್ಮ ಒಂದು ಉಂಡತೆ ಒಂದು ಕಡೆನ ನಮ್ಮ ಗಿಡ್ಡನೆ ದೆತ್ತೊಂದ ಅಂಚಾದು ಕಡೆ ಕುದುಪನ ಕೆಲಸ ಅಜ್ಜಿ ಈ ಜಿಡ ಕಡೆಯಿಂದ ದೆಪ್ಪುಡಾಪುಂಡು ಐಕಿತ್ತೆ ಯಾನು ಏಪಲ್ ಅಂಚೆ ನಾನು ಕೈಟ್ ಅವೇನು ಮಲ್ಪರೆ ಪೋಪುಜಿ ಜಾಸ್ತಿ ಅದು ಯಾನೊಂದು ಒಂದೆಟ್ಟೆ ಮಲ್ಪುನು ಸೌಟುಡೆ ಮಲ್ಪುನು ಏಪ ಮಲ್ಪುನಲ್ಲ ಯಾನ ಎಂಕ ಕೈಟ್ ಮಲ್ಪುನು ಹತ್ಯಾನ ಇಂಚೆನೆ ಮಲ್ಪುನು ತುಲೆ ಒಂದು ಪೂರ ಕೊಡೆಗ್ಲ ತಾಗೊಡು ಪ್ಲೇಟ್ ಒಂಚೂರು ಹಾಗೆಲ್ಲ ಇಂಚೆ ಎತ್ತಂಡು ಎಡ್ಡೆ ಹಾಪುಂಡು ನಂಗೆ ಒಂದು ಅನ್ನತ್ತ ಆಯ್ತು ತೊಂದೂರದ ಮುಚ್ಚಳದಿ ಒಂದೆ ಒಡೀಟೊಂಜಿ ಮಲ್ಲ ದೀದೀರ ಬೊಕ್ಕ ಮೇಳ್ಳಿ ಎಲ್ಲೆಲ್ಲ ದಿವೊನ್ನುಲಿ ತಿರ್ಗದ್ಲ ದಿವೊನ್ನುಲಿ ಎಂಚ ಒಂಜಿ ಲೆಕ್ಕ ದಿವೊನ್ನುಡು ಉಂದಾಲಜ್ಜಿ ಎಂಚಲ ತಿರ್ಗಾ ದಿವೊಲ್ಲಮ್ಮ ಅಂಚನೆ ದಿವೋಡು ಇಂಚನೆ ದಿವೋಡು ಉಂದಾಲಜ್ಜಿ ಒಂಜಿ ರಡ್ಡು ಮೂಜಿ ಇಜ್ರ 4 ಹಾತಿ ಯಾವು ದಾಯಪನಕ ತೆಲ್ಪುಲೆ ಮಸ್ತ್ ದಪ ನಮ್ಮ ಮಡ್ತಡ ಅವು ಬೇಗ ಬೇಯ್ಪುಜಿ ಒಂದು ನಮ್ಮ ಒಂತೆ ಇರದಿಯಡ ಒಂಜಿ ಮೂಜಿ 4 ರಡ್ಡು ಅಂಚಪುರ ಮಲಮಲ್ಲಾಂಡ ರಡ್ಡು ಸೀಳ್ ಮಲ್ತದ್ಲ ಪಾಡೋಲ್ಲಮ್ಮ ಅಂಚದಿಯಡ ಗಟ್ಟಿ ಎಲ್ಲಿ ಆಪುನತೆ ಬೇಗ ಬೇಯ್ಪುಂಡು ಲಾಯ್ಕ್ ಬೇಯ್ಪುಂಡು ಇಂಚನೆ ಪೂರ ಮಲ್ತನ್ಗ ಒಂಜಿ ಮಡಪುನ ತೋಜಾವೆತ್ತೇನು ಎಟ್ಟುಂಡತೆ ಮೂಜಿ ರಾಣಿಡೆಗ ಇತ್ತನೆಟ್ಟು ಮೂಜಿ ರಂಡು ನಮ್ಮ ಜಾಸ್ತಿ ಪಾಡೊಂದಜ್ಜ ಇತ್ತ నేను ರೋಲ್ ಮಲ್ಪಗ ಇಂಚ ಒರಿಯರಿ ಇಂಚಲ ಮಲ್ಪೇರು ಅಂಡ ಯಾನ್ ರೋಲ್ ಮಲ್ತೊನ್ವೆ ಪನ್ನಗವು ಅಂಚಿದ ಇಂಚಿದ ಬಂದ ಪೋಪುಡು ಮಂಟಿನ ಕಕ್ಕಲು ಮಧ್ಯಗೆ ಮಲ್ತದ್ದು ಚಟ್ಟ ಮಲ್ತದ್ದು ಇಪ್ಪುನು ಯಾನ್ ಇಂಚದಿವನ್ವೆ ಒಂಜತ ಮಳ್ಳು ಒಂಜಿ ಇಂಚ ಅಟ್ಟಿ ಒಂದು ಬಾರ ಬಲ್ಲೆ ಪಂಡ ಮಧ್ಯೆಲ್ಲ ಒಂಚೂರು ಗ್ಯಾಪು ಬಿಡೋಡು ಬೊಕ್ಕ ದೀನಗಲ ಅಂಚನೆ ಒಂತ ಈಗ ಗಾಳಿ ಬರಿಯರೆ ಜಾಗ ಬುಡ್ದು ದಿವೋಡು ಇಂಚ ಅಂಚದೀದು ಇತ್ತೆ ಮುಚ್ಚಳ ಮುಚ್ಚಿದ ಬೇಯರ್ದಿಕ ನಮ್ಮ ಗಟ್ಟಿ ಬೇಯರ್ದೀತ ಅವು ಇತ್ತೆ ಬೇಯ್ತನ ತೂಕ ಅವು ಇತ್ತೆ ಬೇಯ್ತಂಡು ಪಂಡ ತುಲೆ ಪುಡಾದನೊಂದು ಪೂರ ಲಾಯಿ ಕಡೆ ಇತ್ತೆ ಬೇಯ್ತಂಡು ಎನ್ನ ಮಗ ಕೊಂಚ ಅಂಚನ ಗೊತ್ತುಂಡೆ ಅರೆಪುಡು ಪಾಡ್ಜಿದ ತಿನ್ಪುಜಿ ಒಂಜಿ ತುಂಡುಲ ತಿನ್ಪುಜಿ ಅಂಚದಿತ್ತು ಒಂದು ಅರೆಪುಡು ಪಾಡ್ಗ ಅರೆಪುಡು ಪಾಡ್ರೆ ತುಲೆ ಒಂಜಿ 4 ಮುಂಚಿನಿತ್ತ ಕಟ್ ಮಾಡ್ತಂದು ಮುಂಚಿನಿತ್ತ ಪೊತ್ತೊಂದುಲ್ಲೆ ಐಕೊಂದು ಚೂರು ಎಣ್ಣೆ ಪಾಡ್ದು ಮುಂಚಿನ ಪೊತ್ತೊಂದುಲ್ಲೆ ಐಕಿತ್ತ ಒಂಜಿ 1/4 ಸ್ಪೂನು ಜೀರಿಗೆ ಪಾಡೊಂದುಲ್ಲೆ ಬೇತದಾಲ ಪಾಡುಜಿ ಇತ್ತ ನಮ್ಮ ಪೊತ್ತಿನ ಅಂಚಿನ ಮುಂಚಿಲ ಜೀರಿಗೆ ಬೊಕ್ಕ ಒಂದು ತಾರಾಯಿ ಮಂಜಳದ ಪುಡಿ
ಈತ ಪಾಡ್ದು ಕಡೆ ಉನ್ಗ ಇತ್ತ ಗಟ್ಟಿ ನಮ್ಮದೆತ್ತ ಅವೇನು ತುಂಡು ಮಲ್ಪುಡು ಇಂಚ ತುಂಡು ಮಲ್ಪುಗ ಕತ್ತಿಡ್ಲ ಹಾಪುಂಡು ಬೊಕ್ಕ ನೆಟ್ಟಲು ಹಾಪುಂಡು ಇಂಚ ಪೀಸ್ ಪೀಸ್ ಮಲ್ತನ್ಗ ನಮ್ಮ ಹತ್ರ ಎಣ್ಣೆ ಪಾಡಂದ ಐಕ್ ನಮ್ಮ ನೀರುಳ್ಳಿ ಪಾಡೋನ್ಗ ಒಂತ ಗೋಪುಗ ಅಲ್ಲೆಣ್ಣೆ ಗೊತ್ತುಂಡೆ ಒರಿಯರಿ ಅನೇನು ಅರೆಪುಡು ಪಾಡುಜರು ಅನ್ನ ತಾರದನ್ನು ಪಾಡೋನ್ಲ ತಿನ್ಪೇರು ಬೊಕ್ಕ ಎಜ್ಜಿಡ ಈ ಕಾವಲಿ ಉಂಡತೆ ಕಾವಲಿಡ್ ಎಣ್ಣೆ ಪಾಡ್ದು ಪೀಸ್ ಪೀಸ್ ಮಲ್ತದು ಅವೇನು ಐಟ ದೀದು ಚೂರು ಅಡಿ ಮೇಲೆ ಬೆಚ್ಚ ಮಲ್ತುಂಡ ಮುರಾಣಿಯನ ಮಲ್ತದತ್ತೆ ಅಂಚ ರೋಸ್ಟ್ ಲೆಕ್ಕ ಒಂತ ರೋಸ್ಟ್ ಲೆಕ್ಕ ಹಾಕೊಂಡು ಅವಲ್ಲ ಎಡ್ಡೆ ಹಾಕೊಂಡು ಅಂಡ ಎಂಕ್ಲಿಂಗ್ಲಾಡಿ ಜಾಸ್ತಿ ಇಂಚ ಅರೆಪುಡು ಪಾಡ್ನೇನು ಇಷ್ಟ ಮಲ್ತಾರೆ ಅದಕ್ಕೋಸ್ಕರ ಅರೆಪುಡು ಪಾಡುವೆ ಇತ್ತೆ ಪೀಸ್ ಪೂರ ಮಲ್ತೊಂದೆ ಇತ್ತೆ ನಾನು ಅರೆಪು ಕಡೆದ ನಮ್ಮನ ಉನೇನು ತೈಕ್ ಪಾಡೋನ್ಗ ಮಸ್ತ್ ಒಂದು ಕೆಂಪು ಹಾಕಿ ಬೊಡ್ಚಿ ತಾಂಡ ಯಾವು ಕನ್ನಗ ಒರಿಯರಿಯಾಗು ನಿಮ್ಮ ಥರ ಇಷ್ಟ ಹಾಕೊಂಡು ಒರಿಯರ ಕೆಂಪ ಕಾಯಿ ನಡು ಬೊಕ್ಕ ಪಾಡುವರು ಅವು ಒಂಥರ ಒಂದು ಟೇಸ್ಟ್ ಚೇಂಜ್ ಇಟ್ಕೊಂಡು ಒಂದು ನಂಗೆ ನೀರುಳ್ಳಿ ಅಗ್ಗ್ಯಾರ ತಿಕ್ಕೊಂಡಲ್ದ ತೊಂದರೆ ಇಟ್ಕೊಂಡು ಅಪಗ ಮಲ್ತೊಂದು ನೆಟ್ಟ ಹತ್ರ ಒಂದು ನಮ್ಮ ಈತಕ್ಕೆ ಅನ್ನ ರೆಪ್ಪಾಡಲ್ವೇ ಇತ್ತ ಅರೆಪ್ಪುಗೆ ತಕ್ಕ ನಮ್ಮ ಉಪ್ಪು ಪಾಡೋನ್ಗ ಗಟ್ಟಿಗೆ ನಮ್ಮ ಕಡೆ ಪಾಡೊಂದತ್ತ ಅರೆಪ್ಪು ತಕ್ಕ ಉಪ್ಪು ಪಾಡ್ದು ಒಂದು ಕೊದ್ದಿನಾಗ ನಮ್ಮ ಕಟ್ ಮಲ್ದಿನ ಪೀಸನ್ನು ಪಾಡೋನ್ಗ ಒಂದೊಂದೇ ಪೀಸನ್ನು ಪಾಡೋನ್ಗ ಇತ್ತ ನಮ್ಮ ಅರೆಪ್ಪುಗೆ ಪಾಡ್ದು ಲಾಯ್ಕ ಕೊದ್ದಿಡು ಒಂದೇನತ್ತೆ ಹಾಫ್ ಮಲ್ತು ಬಿಡ್ಕ ಒಂಚೂರು ಒಯ್ತೋ ನೋಡವು ಲಾಯಿ ಕಡೆ ಅಂಚ ಒಯ್ತೋ ನಾಡೆ ಅಲ್ಲ ಹೆಂಚ ಹಣ್ಣು ತುಲಿಗೆ ಇತ್ತ ಶೋಕಾಯ್ಜ ಇತ್ತ ಒಂದು ತಿನ್ಕ ನಮ್ಮ ಪೊಯ್ ಅದಲ್ಲೇ ಮಾತಾರಲ್ಲ ತಿಂಡಿ ತಿನ್ಕ ಒಂದು ಪತ್ರಡೆ ಎಲ್ಲ ಪತ್ರಡೆ ಏರಿಗೆ ಇಷ್ಟ ಹಾಕೊಂಡು ತೂಕ ಪೃಥ್ವಿಗೆ ಇಷ್ಟ ಆದ ಹಾಗೆ ಅಂತ ಮಾಡಿದ್ದೇನೆ ಪತ್ರೊಡೆ ಹೇಗೆ ಆಗಿದೆ ಪೃಥ್ವಿ ಟೇಸ್ಟ್ ಎಲ್ಲ ಹೇಗೆ ಆಗಿದೆ ತಿನ್ನುವ ಹಾಗೆ ಉಂಟಾ ಪರಿಮಳ ಬರ್ತದ ಬರುದಿಲ್ವ ನಿಖಿಲ ಎಂಚಾತನೆ ಪತ್ರೊಡೆ ಅಂಚತ್ತ ಟೇಸ್ಟ್ ಪೂರ ಎಡ್ಡ ಆತನ ಅಜ್ಜ ಅಂದೆ ಅಣ್ಣ ಒರಿಯರಿ ತಾರದಣ್ಣೆ ಪಾಡ್ದು ತಿನ್ಪೇರು ಬೊಕ್ಕ ಒರಿಯರಿ ಅರಪ್ಪು ಕಡೆದು ಕೈ ತಲ್ದಿ ಒಂದು ತಿನ್ಪೇರು ನಂಗೆ ಏಪಲ ಇಂಚನೆ ಮಲ್ಪನತೆ ಗಸಿಯ ಮಲ್ಪನತೆ ಅಂಚ ಎಂಚ ಆತು ನಂದು ಕಾವಲಿಗೆ ಎಣ್ಣೆ ಪಾಡಿಯೆ ಎಣ್ಣೆ ಪಾಡ್ದು ಒಂದು ಬೆಚ್ಚವಾಡು ಇತ್ತೆ ನಮ್ಮ ಕಟ್ ಮಲ್ದಿನ ಅಂಚಿನ ಪತ್ರೊಡೆ ಒಂದಿನ ಪೀಸ್ ಟೇಸ್ಟ್ ತೂವರ ತಕ್ಕಂಡಲ್ಲ ಮಲ್ಪುಗ ಅಂದು ಅಣ್ಣ ಮಲ್ತದೆ ಅಂಚತ್ತೆ ಅಣ್ಣ ಎಡ್ಡ ಹಾಕೊಂಡು ಗೊತ್ತುಂಡು ಅಂಚ ಮಲ್ಪುಗ ಅಂದು ಜೋಕ್ಲೆಲ್ಲ ಕೊರ್ಕಂದು ಅಂಚ 4 ಪೀಸ್ ಮಲ್ತೆ 4 ಜನಕ್ಕೆ ಒಂದಿನ ಪೀಸ್ ಇದು ಇಂಚ ಮಲ್ತೆ ಅಣ್ಣ ಇಂಚೆಲ್ಲ ಮಲ್ಪೊಲಿ ಟೇಸ್ಟ್ ಹಾಕೊಂಡು ಅದಕ್ಕೋಸ್ಕರ ಮಲ್ತೀನಿ ಒಂದು 2 ಸೈಡ್ಲ ಒಂದು 7 ಕಾಯೋಡೊಂದು ಲಾಯ್ಕ್ ಮಲ್ತದೆ ರೋಸ್ಟ್ ಆವಡು ಕೊಂಚ ಪುಟ್ಟು ಕಾಯಾಡು ಮತ್ತೆ ಅಡಿಮೇಲೆ ಮಲ್ತು ಪಾಡೋಣ ನಮ್ಮ ಅಡಿಮೇಲೆ ಮಲ್ತು ಪಾಡ್ದು ಕೈ ಕೊಡು ಎಣ್ಣೆ ತಲೆ ಮಸ್ತ್ ಹೀರಿಸಿ ಒಯ್ತೊಂದಿಸಿ ಕಾಯೊಂಡ್ಲ ಆಯ್ತು ಬೊಕ್ಕ ಬೆಟ್ಟಿ ಬರ್ಲ ತಿಕ್ಕೊಂಡು ನನಗೆ ಇತ್ತು ಕಾಯ್ತು ದಾಂಡು ಇತ್ತು ಪ್ಲೇಟ್ ಕೊಡೋಂಗ ತುಳಿ ಇಂಚಲ ಮಲ್ಪೊಲಿ ಪತ್ರೊಡೆ ಒಂದು ಕಾವಲೆಡೆ ಫ್ರೈ ಮಾಡ್ತೀನ ಅಣ್ಣ ಜಾಸ್ತಿ ಅರೆಪ್ಪು ಮಾತ್ರ ಇಷ್ಟ ಮಲ್ಪು ಜರ ತಕ್ಲಿಗೆ ಇಂಚಲ ಆಯ್ಕೆ ಹಾಕೊಂಡು ವಿಡಿಯೋ ತಿಳಿಯಾರೆ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಯಾರು ವಿಜಯ ಲಾಕ್ಸ್ ಬಿದ್ದರೆ ಸಬ್ಸ್ಕ್ರೈಬ್ ಮಲ್ದಿ ಜರಕ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ
ಮಾತೆಲ್ಲ ಸಪೋರ್ಟ್ ಮಲ್ಪಲಕ್ಕೆ ಏನೊಂದು ಇನ್ನಿತ್ತ ವೀಡಿಯೋನ ಮುಗಿತಂದಲ್ಲ ಎಲ್ಲ ತಿಕ್ಕು ಎಡ್ಡ ವೀಡಿಯೋಡು ಬಾಯ್.